ಇನ್ನಿತ ಮದ್ಮೆ ನಮ್ಮ ರಿಲೇಷನ್ ಒಣ್ಣನ ರಕ್ಷಿತ್ ಶೆಟ್ಟನ ಫ್ಯಾಮಿಲಿಗೆ ಕೊರ್ಚೇರು. ರಕ್ಷಿತ್ ಶೆಟ್ಟನ ಮಾಮಿನ ಮಗಕ್ಕೆ ಅಂಚ ತೂಕ ಎಂಕ್ ಏರ್ಪುರ ಸಿಕ್ಕುವೇರು ಬೊಕ್ಕ ಎಂಚ ಮದ್ಮೆ ಆಪುಂಡು ಪಂದು ಇತ್ತೆ ಓಕ ನಮ್ಮ ಮದ್ಮೆ ತೂಕ.
ಕೊರೊಡ್ಸಿ ಈ ರೆಂಕ್ ಖಾಲಿ ಒಂದು ಮಲ್ತು ಕೊರಲಿ ಆನ್ ಬೊಕ್ಕ ಬೋರ್ಡ್ ಆನ್ ಮಲ್ತಿ ಇಂಥ ಮದ್ಮೆ ನಮ್ಮ ಫ್ಯಾಮಿಲಿಡ್ ಒಂಚು ಪೊಣ್ಣಾನು ರಕ್ಷಿತ್ ಶೆಟ್ಟರನ ಫ್ಯಾಮಿಲಿಗೆ ಕೊರ್ಚೇರು ರಕ್ಷಿತ್ ಶೆಟ್ಟರನ ಮಾಮಿನ ಮಗಕ್ಕೆ ಅಂಚ ಇದಿತ್ತ ಮದ್ಮೆ ಮುಗ್ಗಿಂಡು ಇಂಕೆಲ್ಲ ರಕ್ಷಿತ್ ಶೆಟ್ಟರೆಲ್ಲ ಸಿಕ್ಕಿಯರು ಮದ್ಮೆಲ್ಲ ಗಮ್ಮತ್ತಾಂಡು ನಾನು ಇದಾಡುವ ಬಾಯ್